ಹಾಯ್ ಮತ್ತೆರೆಕ್ಲಾ ಹಾಯ್ ಪನೊಂದು ಇನ್ನಿತ ವಿಡಿಯೋನ ಶುರು ಮಲ್ತೊಂದುಲ್ಲೆ ಇನಿ ತುಲೆ ಪನಿ ಪನಿ ಬರ್ಸಲ ಬರೊಂದುಂಡು ಮೋಡಲ ಉಂಡು ಮಸ್ತ್ ಲಾಯ್ಕ್ ಮೋಡಂಡು ಜನಿ ಬರ್ಸಲ ಪನಿ ಪನಿ ಬರೊಂದುಂಡು ಆ ಬರ್ಸ ಪನಿ ಪನಿ ಬರ್ಸ ಬನ್ನಾಗ ಇನಿ ಎಂಕಲೆಗ್ ಮರುವಾಯಿ ಕಂದಿತ್ತೆರ್ ಮೀನ್ದಾರ್ ಅಂಚ ಮರುವಾಯಿಗೆ ತೊಂದೆ ಮರುವಾಯಿಲ ನಿಕ್ಲೆಗ್ ತೋಜವೆ ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಒಂಚ ಲೈಕ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗ ನಿಕಲೆಗ್ ಸೌಂಡ್ ಕೇನುಂಡೆ ಬೈಲ್ಡ್ ದತ್ತೊಂದುಲ್ಲೆರ್ ಅಂಚದ ಮಷೀನ್ the sound ಕೇನೊಂದುಂಡು ಅವನ್ ಪೂರ ಇಗ್ನೋರ್ ಮಲ್ಪಲೆ ಅಂಚನೆ ಇತ್ತೆ ಮಾಮಿ ಮರುವಾಯಿ ಮಲ್ಪುವೆರ್ ಅವೆನ್ನ ತೂಜವನ್ ಅಂಚ ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಮಲ್ಪಲೆ ಪಂದ್ ಯಾನ್ ಇನ್ನಿತ ವ್ಲಾಗ್ನು ಕುಡಲ ಶುರು ಮಲ್ತೊಂದುಲ್ಲೆ ಮಾಮಿ ಮರುವಾಯಿ ಮಲ್ಪರೆ ಕುಲ್ಲುದೆರ್ ಕಿಂಜ ಕಿಂಜ ಮರುವಾಯಿ 100 ರೂಪಾಯಿ ಕೊರ್ನಿ 100 ರೂಪಾಯಿದ ಮರುವಾಯಿ ಸುಮಾರು ಉಂಡು ಮಾತ್ರ ಮರುವಾಯಿ ಕಿಂಜ ಆಂಡ ಕಮ್ಮೆನ ಆಪುಂಡತ್ತೆ ಅರೇಪು ಅಂಚಾದ್ ಎಡ್ಡೆ ಆಪುಂಡು ಪುಚ್ಚೆಲ ಕಾತೊಂದುಂಡು ಪುಚ್ಚೆಗ್ ಪಾಡ್ರೆ ಮೀನಾತುನಿ ತೊರ್ತು ತಿಂದಾತು ಕೈತಳು ತೋಚಾಯ್ತುಲಿ ಮರುವಾಯಿ ಏತುಂಡು ಸುಮಾರು ಮಲ್ತುದ್ಲ ಆಂಡರ್ನ ಚಾರು ಮರುವಾಯಿ ರೆಡಿ ಮಲ್ಪುನಗ ಯಾನೊಂಜಿ ಮಸಾಲ ರೆಡಿ ಮಲ್ಪುಗ ಪಂದ್ ಮಸಾಲೊಗು ಯಾನ್ ಬ್ಯಾಡ್ಗಿ ಮುಂಚಿ ಒಂಜಿ ಐನಾಜಿ ಬೆಳ್ಳುಳ್ಳಿ ಐನಾಜಿ ಎಸಳು ಚೂರು ಜೀರಿಗೆ ಕೊತ್ತಂಬರಿ ಚೂರು ಮೆತ್ತೆ ಚೂರು ಓಮ ಬೊಕ ಒಂಜಿ ಸ್ಪೂನ್ ದತ್ತೆ ಚಿಕನ್ ಮಸಾಲ ಪಾಡೊಂದುಲ್ಲ ಐತ ಲಾಯ್ಕ್ ಆಪುಂಡು ಗರಂ ಮಸಾಲ ಪೂರ ಪಾಡ್ದಿನ ಮಸಾಲದ ಮಂಜೊಲ್ ಬೊಕ ತಾರಾಯಿ ಒಂಜಿ ಅರ್ಧ ಗಡಿತಾತ್ ಒಂದು ಈತೆನ್ ಗ್ರೈಂಡ್ ಮಲ್ಪರೆಗ್ ಉಂಡು ಯಾನ್ ಮಿಕ್ಸಿ ಜಾರ್ ಪಾಡುವೆ ಮಿಕ್ಸಿ ಜಾರ್ ಪಾಡ್ದಿನ ಗ್ರೈಂಡ್ ಆದ್ ರೆಡಿ ಆತುಂಡು ಅರೇಪು ಗಸಿ ಮಲ್ಪುನತೆ ಅಂಚ ದಪ್ಪ ದಪ್ಪನೆ ಮಲ್ಪೊಡು ಆಪುಂಡು ಇಂಚಿಡ್ ಮಾಮಿ ಮರುವಾಯಿ ಮಲ್ತುದ್ಲ ರೆಡಿ ಮಲ್ತ್ ಕಂತ್ ದೀತೆರ್ ಮರುವಾಯಿ ಗಸಿ ಮಸ್ತ್ ಶೋಕ್ ಆಪುಂಡು ವರ ತೂಲೆ ಇಂಚ ಟ್ರೈ ಮಲ್ತ್ ಇತ್ತೆ ಒಂಜಿ ತೂಪ್ ದೀತೆನ್ ಆ ತೂಪುಗ್ ಒಂಚೂರು ಎಣ್ಣೆ ಪಾಡುವೆ ಯಾನ್ ಒಗ್ಗರಣೆ ದೀದ್ ಗಸಿ ಮಲ್ಪುನು ಐಕ್ ಒಂಚೂರು ಸಾಸಿಮೆ ಪಾಡೊಂದುಲ್ಲೆ ಸಾಸಿಮೆ ಪುಡ ಇನ್ನೆಡ್ ಬೊಕ್ಕ ನೆಕ್ ನೀರುಳ್ಳಿ ಪಾಡುವೆನ್ ಒಂಜಿ ನೀರುಳ್ಳಿ ಮರುವಾಯಿ ಗುಂಡತೆ ಕುಡೊಂಜಿ ಕಾಂಬಿನೇಷನ್ ಏನ ಪಂದ್ ವಿಡಿಯೋ ಕಂಟಿನ್ಯೂ ತೂಲೆ ಅದು ಗೊತ್ತಾಪುಂಡು ನಿಕಲೆಗ್ ದಾದ ಪಾಡೊಡು ಪಂದ್ ಅಂಚನೆ ನೀರುಳ್ಳಿ ಹದೋಟು ಕಾಯೊಂದು ಬನ್ನಗ ಒಂಜಿ ಟೊಮೆಟೊಲ ಪಾಡುವೆನ್ ಬೊಕ ಒಂಜಿ ಬಟಾಟೆ ಮರುವಾಯಿಗೆ ಪಲ ಬಟಾಟೆ ಪಾಡ್ಲೆ ಬಾರಿ ಶೋಕ್ ಆಪುಂಡು ಯಾನ್ ಒಂಜಿ ಕಿಂಜ ಸೈಜ್ದ ಒಂಜಿ ಬಟಾಟೆಲ ಪಾಡ್ದೆ ಬಾರಿ ಶೋಕ್ ಆಪುಂಡು ಮರುವಾಯಿಲ ಬಟಾಟೆಲ ಮಸ್ತ್ ಎಡ್ಡೆ ರುಚಿ ಆಪುಂಡು ಯಾನ್ ಸುಮಾರು ಸರ್ತಿ ಟ್ರೈ ಮಲ್ತುದು ಇತ್ತೆ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪುನು ಮರುವಾಯಿಡ್ ತಿಂಡ್ರೆ ತಿಕ್ಕುಂಡ ಚೂರು ಅತ್ತೆ ಬಟಾಟೆ ಪೂರ ಇತ್ತೆನ ತಿಂಡ್ರೆಗ್ಲ ಗಡಿ ತಿಕ್ಕುಂಡು ಚೆನ್ನ ರುಚಿಲ ಬಾರಿ ಶೋಕ್ ಆಪುಂಡು ಇತ್ತೆ ಮರುವಾಯಿ ಪಾಡೊಂದುಲ್ಲೆ ಒಂತೆ ಬಾಡ್ದಾಯಿ ಬೊಕ್ಕ ಚೂರು ಬೆಚ್ಚ ಪುಟ್ಟುಂಡತೆ ಐಡ್ದ್ ಬೊಕ್ಕ ಮರುವಾಯಿ ಪಾಡೊಂದುಲ್ಲೆನ್ ಸರಿ ವರ ಮಿಕ್ಸ್ ಮಲ್ತೊನ್ಗ ಮರುವಾಯಿಡ್ ಮಾಸ ಜಾಸ್ತಿ ತಿಕ್ಕೊಡು ಪಂದಿಜ್ಜಿ ಐತ ಕಮ್ಮೆನೆಗೆ ನಮಕ್ ಅರೆ ಬಾರಿ ರುಚಿ ಆಪುನಿ ಚೆನ್ನ ರುಚಿಗ್ ಬೋಡಾಯಿನತ್ ಉಪ್ಪುಲ ಪಾಡೊಂಡೆ ಬೊಕ ಒಂಚೂರು ಪುಳಿ ನೀರು ಪಾಡೊಂದುಲ್ಲೆ ಟೊಮೆಟೊ ಪಾಡ್ದಿನ ಪುಳಿ ತರ ಪುಲ್ಪನೆ ಆಪುಜಿ ನಮಕ್ ನುಪ್ಪುಂಡ್ರೆಗ್ ಒಂತೆ ಚಪ್ಪೆ ಆಪುಂಡು ಐಕೋಸ್ಕರ ಒಂಚೂರು ಪುಳಿ ನೀರು ಪಾಡೊಡು ಆಪುಂಡು ಅಡ್ಡೆ ಪೂರ ತಿನ್ಪಿನ ಅಂಡ ಟೊಮೆಟೊದ ಪುಳಿಯೇ ಉಂಡು ನುಪ್ಪುಗೊಂತೆ ಚಪ್ಪೆ ಆಪುಂಡು ಅದು ಅಂಚ ಚೂರು ಪುಳಿ ನೀರ್ಲ ಪಾಡೊಂಡೆನ್ ಅಗತ್ಯ ಇತ್ತಂಡ ಪಾಡೊಂಡೆ ನಿಕಲೆಗ್ ಎಂಕ್ ಒಂಚೂರು ಪುಲ್ಪನೆ ಆವೊಡು ನುಪ್ಪು ಪಾಡ್ದು ಉನ್ನಗ ಅಂಚ ಅದು ಯಾನ್ ನುಪ್ಪುಗೋಸ್ಕರ ಮಲ್ದಿನಿ ಒಂಚೂರು ನೀರ್ಲ ಪಾಡೊಂಡೆ ಚೂರು ಪುಳಿ ನೀರ್ಲ ಪಾಡೊಂಡಿ ಇತ್ತೆ ಬಾಯಿ ಮುಚ್ಚಿಕ ನೆಕ್ ಬಾಯಿ ಮುಚ್ಚಿ ಚೂರು ಬೇಯರೆ ಬುಡ್ಕ ಒಂಜಿ 5 ನಿಮಿಷ ಬೇಯಾಡ್ ಒಂದು ಎಟ್ಟೆಡ್ ಬೊಕ್ಕ ತೂಕ ನಮ ಎಂಚಾತುಂಡು ಸರಿ ಕುದಿ ಬರೊಂದುಂಡು ತುಲೆ ನೀರು ಪಾಡ್ದು ಬೇಯ್ಪಾಯತೆ ಅಂಚ ಬೇಯೊಂದು ಬತ್ತುಂಡು ಇತ್ತೆ ಯಾನ್ ಅರೆಪು ಕಡೆದಿತ್ತೆ ಅವೆನ್ ನೆಕ್ ಪಾಡುವೆ ಬೊಕ್ಕ ಒಂದು ಮರುವಾಯಿ ಮಸ್ತ್ ನೀರು ರಸ ಮಲ್ಪೊಡ್ಚಿ ಗಸಿ ಗಸಿ ಇಪ್ಪೊಡು ಅಂಚನೆ ಲಾಯ್ಕ್ ಆಪಿನಿ ಮಸ್ತ್ ತೆಳು ಮಲ್ತರ ಡೆಡ್ಡೆ ಆಪುಜಿ ಈತ್ ದಪ್ಪಲತ್ತ್ ನೆಕ್ ಒಂತೆ ನೀರು ಪಾಡೊಡು ಆಪುಂಡು ನೀರು ಪಾಡ್ದು ಹದ ಮಲ್ಪುಗ ಎಂಕ್ ಮರುವಾಯಿ ಮಸ್ತ್ ಇಷ್ಟ ಯಾನ್ ದುಂಬುಲ ಪಂದಿಪ್ಪೆ ನಿಕಲೆಗ್ ಆಂಡ ಇತ್ತೆಲ ಪನ್ಪೆ ಮರುವಾಯಿ ಮಸ್ತ್ ಇಷ್ಟ ಆಪುಂಡು ಎಂಕ್ ಓಲ ನಿಗುಲು ಎನ್ನುದಿಪ್ಪರ ಇರೆಗ್ ಇಷ್ಟ ದಾಂತಿನದಂದ್ ಎಂಕ್ ಇಷ್ಟನೇ ಪಂಡ ನಮ ಓಲ ತಿಂದು ಅಡ್ಜಸ್ಟ್ ಇತ್ತಡತೆ ಒಂಚಲ ಆಪುಂಡು ಅವು ಬೊಡ್ಚಿ ಉಂದು ಬೊಡ್ಚಿ ಮಲ್ತಡ ಮಾತ್ರ ನಮಕ್ ಮಸ್ತ್ ಬಂಗ ಅವು ಅಂಚಾದ್ ಇತ್ತೆ ತುಲೆ ದಪ್ಪ ತೋಜಿದಿಪ್ಪು ಅರೆಪು ಅರೆಪು ಕೊದ್ದಿದ್ ಚಪ್ಪೆ ಬೊಕ ಯಾನ್ ತೋಜಾವೆ ಸಾರಿ ಅರೆಪು ತೆಳು ತೋಜಿದಿಪ್ಪು ದಪ್ಪನುಂಡು ಕೊದ್ದಿದಾಯಿ ಬೊಕ ತೋಜಾವೆ ತುಲೆ ಸರಿ ಕುದಿ ಬರೊಂದುಂಡು ತುಲೆ ಮರುವಾಯಿ ಎಂಚ ಆತುಂಡು ಮರುವಾಯಿ ಗಸಿ ಮಸ್ತ್ ಟೇಸ್ಟ್ ಆತನೆ ಎಂಕ್ ಮಸ್ತ್ ಇಷ್ಟ ಆಂಡ್. ಅಂಚ ಎಂಕ್ ಏನಲ ಆಪುಜಿ ಪನ್ಪಿನ ಒಂಜಿ ವಿಷಯ ಕಮ್ಮಿ ತಿನ್ಪುಜಿ ಪಂದ್ ಕೆಲವು ಒಂಜಿ ವಸ್ತು ಮಾತ್ರ ಹೆಚ್ಚಿನ ತಿನ್ಪೆಲೆ. ಗ್ಯಾಸ್ ಆಫ್ ಮಲ್ದೆ ಇತ್ತೆ ಚಪ್ಪೆ ಆತುಂಡು ಇತ್ತೆ ತೋಜಾಯ ನಿಕಲೆಗ್ ಎಂಚ ಆತುಂಡು ತೂಲೆ ಉಂದು ದಪ್ಪ ಉಂಡು ಪಂದ್ ಈ ಹದಕ್ಕೆ ಇಪ್ಪೊಡು ಅತ ಮಸ್ತ್ ರುಚಿ ಆಪುಂಡು ದಪ್ಪ ದಪ್ಪಾದ್ ರೆಡಿ ಆತುಂಡು. ಮರವಾಯಿ ಗಸಿತ ವಿಡಿಯೋ ತೂಯರತೆ ನಿಕಲ ಇಷ್ಟ ಆದಿಪ್ಪುದೆನ್ವೆ ಇಷ್ಟ ಒಂಚಿ ಲೈಕ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿರ್ಲ ಸಬ್ಸ್ಕ್ರೈಬ್ಲ ಸಪೋರ್ಟ್ಲ ಮಲ್ಪಲೆ ಬಂದು ಇಂಥ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೆ. Okay bye.